ಇಂದು ಗಟ್ಟಿ ಹೆಚ್ಚು ಸುಲ ಇತ್ತೆ ಮಿರ್ನ ಅನ್ನ ಬಗ್ಗೆ ರಾಣಿಯ ಪೋರೆ ಮನೆ ರೀತಿಗೆರ ಹಾಯ್ ಹಲೋ ನಮಸ್ಕಾರ ನಮ್ಮ ಲೈಫ್ ಆಫ್ ತುಳುವಾಸ್ ಚಾನಲ್ಗೆ ಮಾತರಿಗಳ ಸ್ವಾಗತ ಇನಿಯುಂಡತೆ ಅಮ್ಮನ ಇಲ್ಲಲ್ಲಿ ಬನ್ನಾಗ ಎನ್ನ ಡೈಲಿ ರುಟೀನ್ ಏನು ಚೊಪ್ಪುಂಡು ಪನ್ಪುನೇನಿ ಯಾನಿ ವ್ಲಾಗ್ಡ್ ನಿಕ್ಲೆಗೆ ತೆರಿಪಾದು ಕೊರ್ಪೆ ಪಪ್ಪ ಮೆಗ್ಗೆ ಅಂಚೆನೆ ಕಸಿನ್ ನಕುಲ್ಪುರ ಶಬರಿಮಲೆಗೆ ಪೋತಿರತ್ತೆ ನಮ್ಮ ಇಲ್ಲಡುಂಡತೆ ಪೆತ್ತೊಲ್ನ ಬೆಲೆ ಜಾಸ್ತಿ ಇಪ್ಪುಂಡು ಅಂಚ ಪಪ್ಪ ಪಂದಿತ್ತರೆಂಡ ಲಾಸ್ಟ್ ಟೈಮು ನೀ ಕಾಪುಂಡ ಯಾನು ಮಲೆಗೆ ಪೋಪುನ ಟೈಮುಡು ಬಲ್ಲ ಅಮ್ಮಗೊಂತ ಹೆಲ್ಪ್ ಆಪುಡು ಪಂಡದು ಅಂಚ ಯಾನುಂಡತೆ ಊರುಗು ಬೈದಿನಿ ಮೇರುಂಡತೆ ಎನ್ನ ದೊಡ್ಡ ಅಮ್ಮನ ಅಮ್ಮ ಆರು ಜಾಲ್ ಮತ್ತು ಅಡ್ತದ್ದು ಕ್ಲೀನ್ ಮಂತೊಂದುಲ್ಲೆರು ನಿಕ್ಲೆ ಗೊತ್ತಿತ್ತಿಲ್ಲಕ್ಕನೆ ನಮ್ಮ ಕುಡ್ಲಾಡು ಮೊರನೆ ಮಸ್ತ್ ಬರ್ಸ ಇತ್ತುಂಡು ನಮ್ಮ ಜಾಲ್ಡ್ ಪುನ ನೀರು ತುನಗನೆ ನಿಕ್ಲೆ ಗೊತ್ತಾದಿಪ್ಪು ಅಂಚ ದೊಡ್ಡ ಉಂಡತೆ ಜಾಲ್ಗೆ ಬುಡ್ದಿನ ಬೆಚಕ್ರೆಲೇನೆ ಮಾತ ಅಡ್ತದ್ದು ಕ್ಲೀನ್ ಮಂತೊಂದುಲ್ಲೆರು ನಮ್ಮ ಸೈಡ್ ಉಂಡತೆ ಇಲ್ಲದ ಅವೆಟ್ಟು ಒಂಜಿ ಮರ ಉಂಡು ಅವು ಎಪ್ಪತ್ತುಂಡಲ ಐತ ಬೆಚಕ್ರೆ ಪೂರ ನಮ್ಮ ಜಾಲ್ಗೆ ಬೂರೊಂದಿಪ್ಪುಂಡು ಏತ್ ಕ್ಲೀನ್ ಮಂತೊಂಡಲ ಇಜ್ಜಿ ಅಂಚ ದೊಡ್ಡ ಉಂಡತೆ ಅವೇನು ಕ್ಲೀನ್ ಮಂತೊಂದಿತ್ತೆರು ದೊಡ್ಡ ಇಲ್ಲದಲ್ಪದ ಬೇಲೆ ತೂನಗೆ ಇಂಕುಲಿಕ್ಕೆ ಇದಕ್ಕೆ ಬತ್ತದ ಬೇಲೆ ಮಂತೊಂದಿತ್ತ ಫಸ್ಟ್ ಗುಂಡತೆ ಯಾನು ಅಂಬಿ ಮಾತ ದೆತ್ತದು ಕಿದೆತ ನೆಕ್ಸ್ಟ್ ಬೊರಿಯರ ಎಂಕುಲು ಕುಲ್ಲೊಂದಿತ್ತ ಮೂಲುಂಡತೆ ಶಬರಿ ಪಂದ್ ಮೊಲ್ನ ಗೀರ್ ಬ್ರೀಡ್ ಅವೆ ಎಂದೇನೊಂತೆ ಬೊರಿಯರೆ ಮಸ್ತ್ ಬಂಗ ಪಂಡ ನಮಕೊಂಜಿ ಬೊರಿಯರೆ ಅರ್ಧ ಗಂಟೆ ತಾಗುಂಡು ಅಂಚ ಅದು ಮೂಲುಂಡತೆ ಸಿರ್ಲಿ ಮೋಲಿ ಏಪಲಾತೆ ಕಾಂಡೆ ಬತ್ತದು ನಮ್ಮ ಕಿದೆಟ್ ಬುಕ್ ಆಪಲ್ ಪಂಡ ಪೇರ್ ಪರಿಯರೆ ಕಾತು ಕುಲ್ಲು ಅಲ್ಲ ಅವೇ ಅಮ್ಮ ಚೂರ ಐಕ್ ಪೆತ್ತದ ಪೇರ್ ಪಾಡ್ವೇರು ಅಂಚ ಐಕ್ ಅಭ್ಯಾಸ ಆತನ ಅಂಚ ಅವು ಡೈಲಿ ಬತ್ತದು ಅಲ್ಪನೆ ಕುಲೋ ಹೊಂದಿಪ್ಪುಂಡು ನಮ್ಮ ಉಂಡತೆ ಅಂಬಿ ಮಾತ ದೆತ್ತದು ಒಂಜಿ ಕಡೆಗೆ ಪಾಡೊಂದಿತ್ತ ಪಂಡ ನಿಜವಾದ ಅವೇನು ತೋಟಗೂ ಕೊಂದು ಪಾಡ್ರವೆ ಗೊಬ್ಬರಗೆ ಅಂಡ ಎಂಕ್ಲೆಗೆ ಕೊನೆಯರ ಆಪುಜಿ ಪಂಡ ಮಸ್ತ್ ದೂರ ಇತ್ತುಂಡು ಅಂಚ ಎಂಕ್ಲೆ ಒಂಜಿ ಕಡೆ ಇಟ್ಟು ಪಾಡ್ದು ಪಕ್ಕ ಅಂಚ ಪೊಪ್ಪ ಬತ್ತದ ಅವೇನು ಮಾತ ತೋಟಗೆ ಕೊನೊಪ್ಪೆರು ಯಾನಿ ವೀಡಿಯೋ ಉಂಡತೆ ಕಂಪ್ಲೀಟ್ ಆದ ಮಿಲ್ಕಿಂಗ್ ವೀಡಿಯೋ ಮಾತ ಪಾಡೊಂದಿಜ್ಜಿ ಬೊರಿಪಿನ ವೀಡಿಯೋ ಮಾತ ಪಾಡೊಂದಿಜ್ಜಿ ದಾಯಪಂಡ ಯಾನ್ ದುಂಬು ಉಂಡತೆ ಒಂಜಿ ಮಿಲ್ಕಿಂಗ್ ವೀಡಿಯೋ ಪನ್ಪುನ ಒಂಜಿ ವೀಡಿಯೋ ಪಾಡ್ದಿತ್ತ ಅವೇ ನಾನು ಡಿಸ್ಕ್ರಿಪ್ಷನ್ ಲಿಂಕ್ ಪಾಡ್ಬೆ ಪೋದು ಚೆಕ್ ಮನ್ಪುಲೆ ಏರ್ ಮಾತು ವೀಡಿಯೋ ತೂತು ಜರ ಚೆಕ್ ಮನ್ಪುಲೆ ಅಮ್ಮಂಡತೆ ಅಂದೆ ಕೈಟ್ ಬೈಪತ್ತೊಂದು ಪೋಂದುಲ್ಲೆರ್ ಅವು ದಾಯಪಂಡ ಈಜಿಂಡ ಪೆತ್ತೊಲುಂಡತೆ ಸಾಧಾರಣಡು ನಮ್ಮ ಒಯ್ತೊಂದು ಪೋಂಡಲ್ಲ ಬರ್ಪುಜ ಐಕೋಸ್ಕರ ಕೈಟ್ ಒಂಚೂರು ಬೈಪಾಡೊಂದು ಪೆತ್ತಲ್ನೆ ದೂರಿಂಚ ಪತ್ತೊಂದು ಪೋಪುನಿ ಅಪ್ಪ ಗೈಕುಲ ಬೈತುದು ನಮ್ಮ ಪಿರವುಡೆ ನಡತೊಂದು ಬರ್ಪ ಅವೊಂಜಿ ಎಡ್ಡೆ ಟ್ರಿಕ್ಸ್ ಅಂದೆ ಪನೊಲಿ ಈಜಿಂಡ ಐಕ್ಲೆನ್ ಒಯ್ತು ನಮಕ್ ಸಾಕಾಪುನ್ ಇಂದೇ ಮೋಲೆಂಕಲ್ನ ಸಿರ್ಲಿ ಮೋಲುಂಡತೆ ಕಾಂಡೆ ಪೇರ್ ಪರಿಯರ ಬರ್ಪಲ್ಲ ನಮ್ಮ ಇಲ್ಲಡೆ ಬೊಕ್ಕ ಬೇತೆ ಎಲ್ಲಡೆ ಹೋದು ಕುಲ್ಲುನು ಸಿರ್ಲಿ ದತಿ ಹಾಂ ತುಲೆ ಭಾರಿ ಪಾಪದ ಪುಚ್ಚೆ ಇಡತಿಲ್ಲ ಅಂದೆ ಇಡತಿಲೆ ತೂಲೆ ನಮ್ಮ ಬಜ್ಜೆ ಮಾತ ಬರ್ಸಗ ಚಂಡಿ ಆತಂಡು ಇಂದಿನ ಉಲಾಯಿ ಕೊನೆಯಲ್ಲಾತು ನೆಟೆ ಬುಡ್ರಲ್ಲಾತು ಅಂಚ ಆತಂದ ಪಂಡ ಒಂಜಿ ಚೂರು ಚಂಡಿ ಆದು ಒಂದು ನುಂಗೆರಕ್ಕೆ ಏನೊಂದು ಇಜ್ಜಿದೆ ಪಂಡ ಡೈಲಿ ರಾತ್ರಿ ಬರ್ಸ ಬರೋಂದುಂಡತೆ ಅಂಚ ಅದು ಮೂಲೆ ಉಂಡು ಕುರಿ ಉಂಡು ಆದಿಪ್ಪುಡು ಬಜ್ಜಿ ನೆಪ್ಪಲ ಕಂಡಡ್ ನೀರಾತು ಉಂಡತೆ ಬಜ್ಜೆ ಇದ ತೆಪ್ಪುಂಡತೆ ಅವೆತ ಬೊಕ್ಕ ನಮ್ಮ ತಾರಾಯ್ದ ತೆಪ್ಪುಂಡತೆ ಅವೆತ ಪುಗೆ ಪಾಡ್ತೀನಿ ಉಂದುಂಡತೆ ನೆಟೆ ಉಮಿಲುಂಡು ಮಸ್ತ್ ಅವಕ್ಕೋಸ್ಕರ ಈ ಪುಗೇನು ಪಾಡುನಿ ಇಂದೇನು ಪಾಡಂಡ ನಮಕ್ ಉಮಿಲ್ ಮಾತ ಚುಚ್ಚುಜಿ ಅವೆ ನಮಕ್ಲ ಬೊರಿನಾಗ ಚುಚ್ಚುಜಿ ಅಂಚೆನೆ ಪೆತ್ತಲೆಗ್ಲ ಚುಚ್ಚುಜಿ ಪೆತ್ತ ಮಾತ ಕೊನೋದಾಂಡ ನನ್ನ ಉಂಡತೆ ಕಿದೆ ಕ್ಲೀನ್ ಮನ್ಪುನ ಒಪ್ಪುನಿ ಇದು ಒಂಚೂರು ಮಸ್ತ್ ಬಂಗ ದಪ್ಪಂಡ ಐಕ್ಲ ಅಂಬಿ ಪಾಡ್ದುಂಡತೆ ಅವೇಟೆ ಪಚ ನಡತೊಂದುಪ್ಪು ಅಂಚ ಅದು ಪೂರ ಅಲ್ಪ ಅಂಟ ದುಪ್ಪುಂಡು ಇತ್ತ ನೆಕ್ಸ್ಟ್ಗೆ ನನ್ನ ಲಾಸ್ಟ್ದ ಬೇಲೆ ಕಿದೆ ಕ್ಲೀನ್ ಮನ್ಪುನ ಇಂಕ್ಲ ಬಿಟ್ಟಲೆಂತುಲೆ ಮೊಕ್ಕಲಂಬುದ ಪೇರ್ ಪಾಡ್ದು ಬರೋ ಬಂಜಿ ಗಟ್ಟಿ ಆಂಡು ನನ್ನ ಅತ್ತೆ ಗೊಬ್ಬುನಿ ನೆಟ್ಟೆ ಅನ್ನಟ್ಟೆ ಮೊಕ್ಲೆಗೆ ನನ್ನ ಜೆಪ್ಪರೆ ಕಿದೆ ಮತ್ತು ಕ್ಲೀನ್ ಮಂತು ಕೊರೋಡು ಅವಿಡ್ದು ಬೊಕ್ಕ ಜೆಪ್ಪಿರಕ್ಲು ದಾನ್ ಬೇ ಗಲಾಟೆ ಮಂತನ್ನು ಓ ಏಯ್ ಬಿಡು ಬಾಬಾ ತಾಯಿ
ಉಂಡತೆ ಎಂಕಲ್ಲ ಪೆತ್ತದ ಬೇಲೆಲು ಮಾತಾಂಡು ನನ್ನ ದಾದತ್ತಿನಲ್ಲ ಉಲಾಯ್ದ ಬೇಲೆ ಪೆತ್ತದ ಬೇಲೆ ಅನ್ನಗನೆ ಎಂಕಲ್ಲ ಎನ್ಮರ ಗಂಟೆ ಹಾಪುಂಡು ಅವೆರ್ದು ಬೊಕ್ಕ ಮಾತ ಉಲಾಯ್ದ ಚಾ ತಿಂಡಿ ಮಾತ ಬೊಕ್ಕ ಮನ್ಪುನಿ ಅಂಚಾದು ನಿಕ್ಲೆಗೆ ಈ ಬ್ಲಾಗ್ ಇಷ್ಟ ಆದಿಪ್ಪುಂದಿ అని ಎನ್ನೊಂದುಲ್ಲ ನಿಕ್ಲೆಗೆ ಈ ಬ್ಲಾಗ್ ಇಷ್ಟ ಆದಿತ್ತು ಲೈಕ್ ಮಂತದ್ದು ಕಮೆಂಟ್ ಮನ್ಪುಲೆ ಅಂಚನೆ ನಮ್ಮ ಚಾನಲ್ ನೇರ ಸಬ್ಸ್ಕ್ರೈಬ್ ಆತಿದ್ದಾರೆ ಸಬ್ಸ್ಕ್ರೈಬ್ ಆಲೆ ಬೊಕ್ಕ ಇನ್ಸ್ಟಾಗ್ರಾಮ್ ಲೈಫ್ ಆಫ್ ತುಳಸ್ ಮನ್ಪುನ ಪೇಜ್ ಉಂಡು ಮಾತೆಲ್ಲ ಫಾಲೋ ಮನ್ಪುಲೆ ಪನೊಂದು ಇಡೆಗೆ ಇನ್ನಿತ ವ್ಲಾಗ್ ನಾನು ಮುಗೀತೊಂದಿಲ್ಲ ಮಾತರೆಗೆಲ್ಲ ಸೊಲ್ಮೇಲು ಬಾಯ್ ಇನಿ ಉಂಡತೆ ಚಾಕೆ ಎಂಕ್ಲೆಗ್ ಚಪಾತಿ ದೊಟ್ಟಿಗೆ ಬಟಾಟೆ ಬೊಕ್ಕ ಅಲ್ಲ ತಂಬಿತ್ತು ಗಸಿ ಅಂಚೆನೆ ಮಶ್ರೂಮ್ ಬೊಕ್ಕ ಪದೆಂಗಿದ ಗಸಿಲ ಇತ್ತಂಡು ಯಾನುಂಡತೆ ಈ ವಿಡಿಯೋಡು ಒಂಜಿ ಬಾರಿ ಪೊರ್ಲುದ ಕ್ಲಿಪ್ಪಿಂಗ್ಸ್ ನಿಕ್ಲೊಟ್ಟಿಗೆ ಶೇರ್ ಮನ್ಪೊಡೊಂದುಲ್ಲ ಅದಾದ ಪಂಡ ನಮ್ಮ ಇಲ್ಲದ ಸ್ವಾಮಿನಕ್ಲು ಮಲೆಗೆ ಪೋತಿನಕ್ಲು ಇಲ್ಲಡೆ ಬತ್ತೇರು ಅಂಚ ಮಸ್ತ್ ಖುಷಿ ಎಂಕ್ಲೆಗ್ ದಪ್ಪಂಡ ಈ ಸಲ ಒಂತ ಪೋಡಿದಿತ್ತೇರು ಪಂಡ ಅಲ್ಪ ಮಸ್ತ್ ರಶ್ ಇತ್ತುಂಡತೆ ಅಂಚ ಅಂಡ್ ಅಕ್ಲು ಪೊರ್ಲುಡೆ ಶಬರಿಮಲೆಗೆ ಪೋದು ಅಯ್ಯಪ್ಪನ ದರ್ಶನ ಮಂತದ ಬತ್ತೇರು ಇತ್ತ ಉಂಡತೆ ಅಕ್ಕಲ ಕಂತಿನ ಪ್ರಸಾದನ ತುಳಸಿ ಕಟ್ಟೆ ತಲ್ಪ ದೀದ್ ಅವೆಕ್ ಊದು ಬತ್ತಿ ಮಾತ ಪತ್ತದು ನೆಕ್ಸ್ಟ್ ಅಯ್ಯಪ್ಪ ದೇವರನ ಪ್ರಸಾದನ ನಮ್ಮ ಇಲ್ಲದವಲೈ ಕೊನುಪುನಿ ತಪ್ಪ ಅಂದ್ರೆ ಕಡ ಹೂವೆ ಆದಿಪ್ಪು ಸ್ವಲ್ಪ ಉಪ್ಪುನ ತಪ್ಪ ಬಂಡ ಅಂಚೆನೆ ನೀರುಂಟು ನೀರು ಏರ್ ಮಾಡ್ತಾರೆ ಆಯ್ತು ನೀರು ಅಲ್ಪ ದಿಲೆ ಅದು ನಿಂಗಳು ಬಲೆ ಬಲೆ ಒಂದು ಚೊಂಬೆ ಹಾಕಿ ಸುತ್ತ ಅದೊಂದು ಸಂಜೆ ಇತ್ತ ಉಂಡತೆ ಪ್ರಸಾದನು ಪಟ್ಟುನ ಪುರ್ಲು ನಿಕ್ಲೆ ಗೊತ್ತಿಪ್ಪು ಶಬರಿಮಲೆ ಹಿಡ್ದ ಕಂತಿನ ಪ್ರಸಾದನು ಮಾತೆರೆಗೆಲ್ಲ ಪಟ್ಟುನ ಒಂಜಿ ಅವಿತ ಪೊರ್ಲೆ ಬೇತೆ ಪಂಡದು ತೂಲೆ ಮೂಲ ಮಾತೆರ್ಲ ಒಟ್ಟಿಗೆ ಅದು ಪ್ರಸಾದನ ಮಾತ ಪಾಲ್ ಮಂತೊಂದುಲ್ಲೆರು ನಿಕ್ಲೆಗೆ ಈ ವ್ಲಾಗ್ ಇಷ್ಟ ಆದಿಪ್ಪೊಂದು ಎನ್ನೊಂದುಲ್ಲೆ ಇಷ್ಟ ಆದಿತ್ತನ ದಯ ಮಲ್ತಿದ ಅಲ್ಪ ಇಪ್ಪನ ಲೈಕ್ ಬಟನ್ ಕ್ಲಿಕ್ ಮಂತಿದ್ದು ಮಾತೆರ್ಲ ಕಮೆಂಟ್ ಮಂದ್ಬಿಲೆ ಪನಂದು ಈ ವ್ಲಾಗ್ ನೆಡೆ ಮುಗಿತೊಂದುಲ್ಲೆ ಮಾತೆರೆಗೆಲ್ಲ ಸೊಲ್ಮೇಲು ಬಾಯ್ ಮಾನೆಂದು ಇತ್ತ ಆಯ್ನ ಆತ್ರ ಎನೆ ಪ್ಲಸ್ ಉಂತ್ಯೆ ಇದು ಯಾವ ವಿಡಿಯೋ ಇಂದು ಇನಿ ಆಯ್ನ ಅಲ್ವಾ ಸರಗನೆ ಒಂದು ಬರ್ಚದ ಈ ಒಂದು ಸಪರೇಟ್ ಕಟ್ಟುನ ಬರ್ಚಿ ಎಲ್ಲ ಲೈನ್ ಒಂಜೆ ಕಟ್ಟ ಮನ್ಬ್ಲೆ ಮನ್ಬ್ಲೆ ಎಂಜ ಇಂದು ಏರೆಗೆ ಐಟ್ ಒಂಜಿ 15 ಪೀಸ್ ಈ ಒಂಜಿ 10 ಕಟ್ಟ ಇಂದು ಇಂದು ಕೋಡ ಆಯ್ನ ಅಲ್ವಾ ಎರ್ನ ಗೋಡೆ ಏನಲ್ಲ ಇಂದು ಕೋಡ ಆಯ್ನ ಅಲ್ವಾ ಪೂರ ಕೋಡೆದೇನಿ ಇಜ್ಜಿ ಮಾರೆ ಅವು ಇತ್ತ ಆಯ್ನ ಅಲ್ವಾ ಎಕಡೆ ಎಕಡೆ ಕಟ್ ಮಾಡ್ತಾರ ಇಂದು ಗಟ್ಟಿ ಹೆಚ್ಚು ಸುಲ ಇತ್ತೆ ಮಿರ್ನ ಇತ್ತೆ ಅನ್ನ ಬಗ್ಗೆ ರಾಣಿಯ ಪೋರೆ ಅನ್ನ ಬಗ್ಗೆ ಎನ್ಮನೆ ಮಾಲೆ ಹಾ ಏತ್ಮೆ ಅಕ್ಕುಲೆ ಮುರಾಡಿ ಪೋತೆ ಕುಡಂಜಿ ಪೀಸ್ ಕೊಡ ಪೋತೆರ್ ಬರ್ರ 14 ಐನೆ ಕಟ್ಟ ಕಾಲೇಜ್ ಐನೆ ಕಟ್ಟ ಪೂರ ದೇವಸ್ಥಾನ ತಿರುಗೇರೆ ಇದ್ಯಾವ ಚೂರು ಮಲ್ಲ ಆ ಯಾ ಗೂಗಲ್ ಪೇ ಎಚ್ಚನ ಗೂಗಲ್ ಪೇ